Hello friends, Annapurni ಕಿಚನ್ಗೆ ನಿಕ್ಲೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು herbal hair oil ಪನೊಂದುಲ್ಲೆ ಅವು ಎಂಚ ಮಲ್ಪುನೊಂದು ನಿಕ್ಲೆ ಮೂಲು ಅನ್ನಪೂರ್ಣಿ ಕಿಚನ್ ಪನ್ಪೆ. ಉಂದೆನ್ ಯಾನ್ ಒರ ಒಂಜಿ ಎಣ್ಣೆ ಮಲ್ತದ ತೋಜದೆ ಹೇರ್ ಆಯಿಲ್. ಉಂದು ಯಾನ್ ನೆಟ್ ಕ್ಲೀನ್ ಆದ್ ಉಂದು ಎಂಚ ಯೂಸ್ ಮಲ್ಪೊಡು, ನೆಟ್ ದಾದ ಮಾತ ನಮಕ್ ಲಾಭ ಆಪುಂಡು ಹೆಲ್ತ್ ಪಂಡ ಕೂಜಲ್ಗ್ ಪಾಂಡ ಅವೆನ್ ಪೂರ ನೀಟ್ ಆದ್ ಯಾನ್ ಲಾಸ್ಟ್ಗೆ ಪನ್ಪೆ. ನಿಗುಲು ಖಂಡಿತ ಉಂದೆನ್ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ ತೂಲೆ. ಬೊಕ ನಿಗುಲು ಎನ್ನ ವೀಡಿಯೋನು ಫಸ್ಟ್ ಟೈಮ್ ಇತ್ತೆ ತೂವೊಂದುಲ್ಲಾರ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ನಿಕ್ಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪಲೆ. ಬೊಕ ನಿಕ್ಲೆಗ್ ಈ ಎನ್ನ ವೀಡಿಯೋ ಎಂಚಾತನ ಪಂದ್ ಒಂಜಿ ಲೈಕ್ ಕಮೆಂಟ್ ಮಲ್ತದ ಪನ್ಲೆ. ಇತ್ತೆ ನಿಕ್ ದಾದ ಮಾತ ದೇತೊಂದೆ ಅಂದ್ ಪನ್ಪೆ. ಮುಲ್ಪ ತುಲೆ ಯಾನ್ ಪೂರ ಉಂದೆನ್ ಪೂರ ದೆಕ್ಕದ್ ದೀತೆ. ಫಸ್ಟ್ಗೆ ಅಲೋವೆರಾ ಯಾನ್ ಉಂದೆನ್ ಕಟ್ ಕೊಣರ್ಪುನ ಪೂರ ವೀಡಿಯೋ ಮಲ್ತಿಜಿ, ಅವು ಪೂರ ಮಲ್ತನ ಮಸ್ತ್ ಎನ್ನ ವೀಡಿಯೋ ಮಲ್ಲೆ ಆಪುಂಡು ಪಂದ್ ಅವೆನ್ ಪೂರ ಕೊಣತ್ತಿಜಿ. ಬೊಕ ಯಾನೇ ವೀಡಿಯೋ ದೆತ್ತೊಂದು ಎಂಕ್ ಅವು ಮಸ್ತ್ ಬಂಗ ಆಪುಂಡು ಕಟ್ ಮಲ್ಪೆರೆ ಉಂದೆನ್ ಪೂರ. ಐಕೆ ಯಾನ್ ಫಸ್ಟ್ ಉಂದೆನ್ ಪೂರ ಅವೆನ್ ತಪ್ಪು ಬೋಡಾಯಿನ ತಪ್ಪುಲೆನ್ ಪೂರ ಕೊಣತ್ ದೀವೊಂಡೆ. ತುಲೆ ಫಸ್ಟ್ ಯಾನ್ ಅಲೋವೆರಾ ಬೊಕ್ಕ ಕೇಪ್ಲದ ಬೇರು, ಅವಿಡೊಕ್ಕ ನೆಲ್ಲಿಕಾಯಿ ಉಂದು ಬೊಕ್ಕ ನೀರುಳ್ಳಿ ಉಂದೆನ್ ಪೂರ ಲುಂಬುದು ದೀತೆ ಫಸ್ಟ್ಗೆ ಯಾನ್ ಮೂಲು. ಮುಲ್ಪ ತುಲೆ ನೆಕ್ಸ್ಟ್ ಅವು ಕೇಪ್ಲದ ಬೇರು, ಒಂದು ನೆಕ್ಸ್ಟ್ ಮೂಲು ಒಂದು ಕೈ ಬೇವು, ಕೈ ಬೇವುದ ತಪ್ಪು, ಒಂದು ಸೀಗೆದ ಕೊಡಿ, ಸೀಗೆದ ಇರೆ. ಒಂದು ಪೂರ ನಮಕ್ ಹೇರ್ಗ್ ಮಸ್ತ್ ಒಂಜಿ ಎಡ್ಡೆ, ಸೀಗೆ ಮಸ್ತ್ ಎಡ್ಡೆ, ಅಂಚನೆ ಕೈ ಬೇವು ತಪ್ಪುಲ ಎಡ್ಡೆ. ಒಂದು ನಮ್ಮ ಚಟ್ನಿ ಮಲ್ಪೋದ ತಿಮರೆ, ಅವು ತಿಮರೆ ಸಂಪು ಸೀಗೆಲ ಕೂಜಲಿಗೆ ಮಸ್ತ್ ಎಡ್ಡೆ. ಬೊಕ್ಕ ಕೈಬೇವು ತಪ್ಪುಲ ಮಸ್ತ್ ಎಡ್ಡೆ, ಪೇನ್ ಪೂರ ಆಪಿನೈಕ್ ಒಂದು ಎಡ್ಡೆ, ಪೇನ್ ಆಪಿನ ಪೂರ ತಡೆಪುಂಡು ಕೈಬೇವು ತಪ್ಪು. ಅವೆಡ್ ಬೊಕ್ಕ ತುಲೆ ಮೂಲು ಗರ್ಗ, ಗರ್ಗ ಪಣೆಡ್ ಕುಜಲ್ ತಾಲೂಜಿ, ಒಂದು ಭೃಂಗರಾಜ್ ಪನ್ಪೆರ್ ಒಂದು ಗರ್ಗ. ನೆಕ್ಸ್ಟ್ ಯಾನ್ ಮೂಲು ತುಲೆ ಒಂದು ಸೀತಾಫಲದ ಇರೆ. ಈ ಸೀತಾಫಲದ ಇರೆ ದಾಯಿ ಪಾಡ್ ಪಂಡ ಡ್ಯಾಂಡ್ರಫ್, ಸೀತಾಫಲದ ಇರೆತ ರಸ ಪಾಡನ ಡ್ಯಾಂಡ್ರಫ್ ಕಮ್ಮಿ ಆಪುಂಡು. ಐಕ ಮೂಲು ಸೀತಾಫಲ ಯೂಸ್ ಮಲ್ತದೆ ಇರೆ ಐತ. ಒಂದು ಮದ್ರೆಂಗಿ ಸೊಪ್ಪು. ಬೊಕ್ಕ ನೆಕ್ಸ್ಟ್ ಮೂಲು ಯಾನ್ ತುಲೆ ಒಂದು ದಾಸವಾಳದ ಇರೆ, ಒಂದು ದಾಸವಾಳದ ಇರೆ, ಕೆಂಪು ದಾಸವಾಳದ ಇರೆ. ಅವೆಡ್ ಬೊಕ್ಕ ನೆಕ್ಸ್ಟ್ ತುಲೆ ಮೂಲು ತಾಲಿ ತಪ್ಪು ಪನ್ಪೆರ್ ಮುಲ್ಪ. ತಾಲಿ ತಪ್ಪು ಒಂದು ಮಸ್ತ್ ಸಂಪು. ಬೊಕ್ಕ ಪಿತ್ತದ ಸಮಸ್ಯೆ ಪೂರ ಇತ್ತುಂಡ ಈ ತಪ್ಪು ಮಸ್ತ್ ತರೆ ಕಿಂಚನೆ ಗುದ್ದುದು ಪಾಡ್ವೆರ್, ಸಂಪು ಮಸ್ತ್ ಉಂದುಲ ಕುಜಲ್ಗ್. ಅವೆಡ್ ಬೊಕ್ಕ ನೆಕ್ಸ್ಟ್ ತುಲೆ ಯಾನು ಬೇರ್ ಸೊಪ್ಪು. ಬೇರ್ ಸೊಪ್ಪು ಕುಜಲ್ ಸ್ಟ್ರಾಂಗ್, ನಮ್ಮ ಕುಜಲ್ ಗಟ್ಟಿ ಆಪುಂಡು, ಐಕ್ ತಾಲೂಜಿ ಬುಡ ಗಟ್ಟಿ ಆಪುಂಡು. ಬೊಕ್ಕ ನೆಕ್ಸ್ಟ್ ತುಲೆ ಮೂಲು ಯಾನು ಮೈತಾಲ್ ಪನ್ಪೆರ್ ಮುಲ್ಪ, ಎಂಕಲ್ನ ಮುಲ್ಪ ಮೈತಾಲ್ ತಪ್ಪು ಪನ್ಪೆರ್. ತುಲೆ ಒಂದು ಮೈತಾಲಂದು ಪಿತ್ತ, ಪಿತ್ತದ ಸಮಸ್ಯೆಗೆ ಬೊಕ್ಕ ಮಸ್ತ್ ಒಂದು ಸಂಪು ನಮಕ್, ನಮ್ಮ ಬಾಡಿಗೆ ಮಸ್ತ್ ಸಂಪು ಈ ಮೈತಾಲ್ ತಪ್ಪು. ತುಲೆ ಇಂಚ ಇಪ್ಪುಂಡು ಒಂದು ಮೈತಾಲ್. ನೆಕ್ಸ್ಟ್ ಒಂದು ಶಂಖ ಪುಷ್ಪದ ಲಕ್ಕನೆ ಬೊಕ್ಕ ಒಂಜಿ ನೀಲಿ ಕಲರ್ದ ಪೂ ಇಪ್ಪುಂಡು ಶಂಖ ಪುಷ್ಪ ಆಯ್ತಾ ಒಂದು ಇರೆ. ಉಂದುಲ ಮಸ್ತ್ ಒಂಜಿ ಕೂಜಲ್ಗ್ ಎಡ್ಡೆ, ಒಂಜಿ ಗಟ್ಟಿ, ನಮ್ಮ ಕೂಜಲ್ ಸ್ಟ್ರಾಂಗ್ ಆವರೆಗ್. ಒಂದು ಗರ್ಗ, ಸಾರಿ ಕದಿಕೆ, ಕದಿಕೆ ಪಂಡ ಗೊತ್ತುಂಡು ನಿಕ್ಲೆ, ನಮ್ಮ ಗಣಪತಿ ಪೂಜೆಗೆ ಪೂರ ಯೂಸ್ ಮಲ್ಪ ಅವು ಕದಿಕೆ. ಒಂದು ನೆಲ್ಲಿಕಾಯಿದ ತಪ್ಪು, ನೆಲ್ಲಿಕಾಯಿ ವಿಟಮಿನ್ ಸಿ ಉಂಡು, ಅವು ಕೂಜಲ್ ಶೈನಿಂಗ್ಲ ಎಡ್ಡೆ ಕೊರ್ಪುಂಡು ಬೊಕ್ಕ ಸ್ಟ್ರಾಂಗ್ಲ ಆಪುಂಡು ನಮ್ಮ ಕೂಜಲ್. ಒಂದು ನೆಲ ನೆಲ್ಲಿ, ನೆಟ್ ರಡ್ಡ್ ಬಗೆ ಉಂಡು, ಒಂಜಿ ಕೆಂಪು ಉಂಡು, ಒಂಜಿ ಬೊಲ್ದು ಉಂಡು. ನೆಲ ನೆಲ್ಲಿ ಪಾಡುನ ಪಂಡ ದಾಯ ಪಂಡ ಪಿತ್ತದ ಸಮಸ್ಯೆ, ನಿದ್ರೆ ಬರ್ಪುಜಿ, ಅಂಚ ಕಣ್ಣೂರಿ ಅಂಚ ಪೂರ ಇತ್ತುಂಡ ಈ ನೆಲ ನೆಲ್ಲಿದ ಕಷಾಯ ಅಂಚ ಪೂರ ಪರ್ಪೆರ್, ಅವಲ ಬಾರಿ ಎಡ್ಡೆ ಸಂಪು. ಒಂದು ಎಣ್ಣೆಗೆ ಪಾಂಡ ಮಸ್ತ್ ಪಿತ್ತದ ಸಮಸ್ಯೆ ಇತ್ತುಂಡಲ ನೆಟ್ಟು ಪೋಪುಂಡು. ಇತ್ತೆ ತುಲೆ ಒಂದು ನಾಮದ ಬೇರು, ಒಂದು ನೆಲಟ್ಟು ಪರಪುಂಡು ನಾಮದ ಬೇರು, ನೆತ್ತ ನಮಕ್ ಬೇರು ಪಾಡುಡು. ಅಂಚನೆ ಯಾನ್ ಫುಲ್ ಒಂದು ಗಿಡನೆ ಯೂಸ್ ಮಲ್ತದೆ ನೆಟ. ತುಲೆ ಐತ ಬೇರು ಅಂಚ ಇಪ್ಪುಂಡು. ಉಂದೆನ್ ಮಾತ ಯಾನ್ ಲುಂಬುದು ದೀವಂದೆ ಟೋಟಲಿ ಯಾನ್ ಇನಿ 21 ಬಗೆ ಯೂಸ್ ಮಲ್ತದೆ ನೆಕ್ ಹೇರ್ ಆಯಿಲ್ಗ್. ತುಲೆ ಈತ್ ಬಗೆನ ಶೋಕ್ ಲುಂಬುದು ಒಂಜಿ ಚೂರು ನೀರು ಅರಿಯರೆ ದೀತೆ. ಒಂದು ಮಸ್ತ್ ಒಂಜಿ ನಮಕ್ ಪೂರಾ ಪ್ರಾಬ್ಲಮ್ಗ್ಲ ಒಂದು ಒಂಜಿ ಎಣ್ಣೆ ಸೊಲ್ಯೂಷನ್ ಪನೊಲಿ ಆತ್ ಒಂಜಿ ಬಾರಿ ಶೋಕ್ ಆಪುಂಡು ಗ್ಯಾರಂಟಿಡ್ ಪನೊಂದುಲ್ಲ ಯಾನ್. ತುಲೆ ಇತ್ತೆ ಉಂದೆನ್ ಪೂರ ನೀರಾರಿಡ್ ಒಂಜಿ ಪಾತ್ರೆಗ್ ದೆತ್ತಿ ಒಂಡೆ. ಒಂದೊಂಜಿ ಎಡ್ಡೆ ನಿದ್ರೆ ಬರ್ಪುಂಡು ಫಸ್ಟ್. ಅವೆಡ್ ಬೊಕ್ಕ ಕೂಜಲ್ ಖಂಡಿತ ತಾಲುಜಿ ಉಂದು ಎಣ್ಣೆ ಯೂಸ್ ಮಲ್ತುಂಡ ತಾಲುನ ಉಂತುಂಡು. ಬೊಕ್ಕ ಡ್ಯಾಂಡ್ರಫ್ ಆಪುಜಿ, ನಿದ್ರೆ ಶೋಕು ಬರ್ಪುಂಡು, ಪಿತ್ತದ ಸಮಸ್ಯೆ ಅಂಚ ಪೂರ ಇತ್ತುಂಡಲ ಅವುಲ ಮಸ್ತ್ ಕಮ್ಮಿ ಆಪುಂಡು. ಇತ್ತೆ ತುಲೆ ಯಾನ್ ಮೂಲು ಫಸ್ಟ್ಗ್ ಅಲೋವೆರಾ ನಮಕ್ ಅಂಚನೆ ಪಾಡ್ರೆಜ್ಜಿ ಐತ ಜೆಲ್ನ್ ಸ್ಪೂನುಡು ದೆತ್ತ್ ದೀವೊಂದೆ. ಅವೆನ್ ಇತ್ತೆ ಯಾನ್ ಒಂಜಿ ತೋಪುಗು ಪಾಡ್ವೆ. ಐಕ್ ಮೂಲು ಮೆತ್ತೆ ಪಜ್ಜಿ ಮೆತ್ತೆನ ಎನ್ನ ಒಂಜಿ ಕೈಟ್ ಪುಂಡಿದಾತ್ ಪಾಡ್ದೆ. ನೆಕ್ಸ್ಟ್ ನೆಕ್ ನಮ್ಮ ಜೀರಿಗೆ, ಜೀರಿಗೆ ಸಂಪು ಮೆತ್ತೆಲ ಸಂಪು. ಮೆತ್ತೆನ ನಮ್ಮ ಹೇರ್ ಪ್ಯಾಕ್ಗ್ಲ ಪಾಡ್ವೇರು ಕೂಜಲ್ಗ್. ಉಂದೆನ್ ಯಾನ್ ಮೂಲು ಇಂಚ ಇಡಿ ಪಾಡ್ದೆ. ಇತ್ತೆ ತುಲೆ ಉಂದೆನ್ ನಾಮದ ಬೇರ್ಲ ಕೇಪ್ಲದ ಬೇರನ್ಲ ಗುದ್ದುದು ದೀವೊಂದೆ ಅವೆಲ್ಲ ನೆಕ್ ಪಾಡ್ವೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಒಂದು ಈ ತಾಂಡ ಅಂಚನೆ ಪಾಡ್ಯರೆ. ಇತ್ತೆ ನಮ್ಮ ಕಡೆವಡು ಫಸ್ಟ್ ತುಲೆ ಯಾನ್ ಒಂದು ನಮ್ಮ ನೆಲ್ಲಿಕಾಯಿದ ಬಿತ್ತು ಪೂರ ದೆತ್ತುದು ಕಟ್ ಮಲ್ತ್ ದೀವೊಂದೆ, ನೀರುಳ್ಳ ಕಟ್ ಮಲ್ತ್ ದೀವೊಂದೆ. ಉಂದೆನ್ ದಾಯೆ ಪಂಡ ಉಂದೆನ್ ನಮ್ಮ ಮಿಕ್ಸಿ ಪಾಡ್ದು ಉಂದೆನ್ ಈತ್ ಐಟಮ್ನ್ ಪೂರ ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗದು ಐಕ್ ತೋಪುಗು ಪಾಡೋಡು. ಇಜ್ಜಿನ ಗುದ್ದುಂಡಲ ಆಪುಂಡು, ಇಜ್ಜಿನ ಇಂಚ ಮಿಕ್ಸಿ ಪಾಡ್ದು ಕಡೆಂಡಲ ಆಪುಂಡು. ತುಲೆ ಯಾನ್ ಮಿಕ್ಸಿ ಪಾಡ್ದು ಒಂತೆ ತರಿ ತರಿ ಆದ್ ಕಡೆಂಡ ಆಂಡ್ ತುಲೆ ಕಡೆದುಕೊಣತೆ ಅವೇನು ಐಕ್ ಪಾಡ್ಯ. ಅವೆಡ್ ಬೊಕ್ಕ ನೀರುಳ್ಳಿಲ ಅಂಚನೆ ನೀರುಳ್ಳಿ ಮಸ್ತ್ ನಮಕ್ ಕುಜಲ್ ಜಾಸ್ತಿ ಅವರೆ ಗ್ರೋತ್ ಅವರೆ ಪಂಡ ಕುಜಲ್ ನನ್ನಲ ಉದ್ದ ಬರ್ರೆಲ್ಲ ಬೊಕ್ಕ ಎಕ್ಸ್ಟ್ರಾ ಕುಜಲ್ ಕಮ್ಮಿ ಇತ್ತಂಡ ಅವು ಕುಜಲ್ಲ ಬರ್ಪುಂಡು ನೆಟ್. ತುಲೆ ನೀರುಳ್ಳಿ ಒಂಜಿ 3/4 ಕೆಜಿ ತಾತಿ ಯಾನ್ ಮೂಲು ಪಾಡ್ದೆ. ನೀರುಳ್ಳಿನ ಇಂಚ ಕಡೆದು ಅವೆಲ್ಲ ಐಕೆ ಪಾಡೋಡು. ತುಲೆ ಫ್ರೆಂಡ್ಸ್ ಒಂದು ಖಂಡಿತ ನಿಗುಲುವರ ಮಲ್ಪುಲೆ ಇಂಚ ಈ ಎಣ್ಣೆ ನಿಕ್ಲೆಗ್ ನಮ್ಮ ತರೆತ ಸಂಬಂಧಪಟ್ಟಿನ ಒವ್ವೇ ಸಮಸ್ಯೆ ಇತ್ತಂಡ ಈ ಎಣ್ಣೆ ಒಂಜಿ ಯಾವುಂಡು. ಖಂಡಿತ ಮಸ್ತ್ ಯಾನ್ ಕೆಲ ಬೇತೆಕ್ಲೆಲ ಕೊರ್ತೆ ಅಕುಲ ಎಂಕ್ ನೆತ್ತ ರಿಸಲ್ಟ್ ಪಂತೆರ್. ಯಾನ್ ಖುದ್ದು ಯೂಸ್ ಮಲ್ತೊಂದುಲ್ಲೆ. ಪಿತ್ತದ ಸಮಸ್ಯೆ ಅತ್ತಂಡ ಕಾರ್ ಊರಿ ಬರ್ಪುನ ಅವು ನಮಕ್ ಪೂರ ನಮ್ಮ ತರೆಕ್ ಸಂಬಂಧಪಟ್ಟದಾದ್ ಇಪ್ಪುಂಡು ಕೆಲವು ಸಮಸ್ಯೆಲು. ಅವು ಹೀಟ್ ಪಂಡ ಉಷ್ಣ ಅವು ಪೂರ ಈ ಎಣ್ಣೆ ನಿಗುಲು ತರೆಕ್ ಪಂಡ ನೆತ್ತಿಗ ಮಸ್ತ್ ನಿಕ್ಲೆಗೊಂಜಿ ಸೊಲ್ಯೂಷನ್ ತಿಕ್ಕುಂಡು, ನಮಕ್ ಮಸ್ತ್ ಕಮ್ಮಿ ಆಪುಂಡು, ಕೆಲವು ಸಮಸ್ಯೆಲು ಪೂರ ಸಾಲ್ವ್ ಆಪುಂಡು. ತುಲೆ ಇತ್ತೆ ಉಂದೆನ್ ಯಾನ್ ತಪ್ಪುಲೆಲ್ಲ ಅಂಚ ಒಂತೆ ಹದ ಕಡೆದು ಪೂರ ನೆಕ್ ಈ ತೋಪುಗು ಪಾಡ್ದಿಯೆ. ಯಾನ್ ಎಲ್ಯ ತೋಪುಡು ಫಸ್ಟ್ ಪಾಡಿ ಆಂಡ ಎಣ್ಣೆ ಮೈಪುನ ಕೊದ್ಯರೆ ಸರಿ ಆಪುಜಿ ಪಂದ್ ಮಲ್ಲ ಪಾತ್ರೆಗ್ ಪಾಡಿಯೆ. ಇತ್ತೆ ನಮ್ಮ ನೆಕ್ ನೆಕ್ಸ್ಟ್ ಎಣ್ಣೆ ಪಾಡೋಡು ತಾರೆದೆಣ್ಣೆ. ತುಲೆ ಮೂಲೆ ತಾರೆದೆಣ್ಣೆ ದೆತ್ತೊಂದೆ ಪ್ಯೂರ್ ಒಂದು ತಾರೆದೆಣ್ಣೆ ಗಾಣದ ಎಣ್ಣೆ. ಉಂದೆನಿತ್ತೆ ನಮ್ಮ ಒಂಜಿ 4 ಲೀಟರ್ ದಾತ ನೆಕ್ ಮೈಪುವೆನ್. ಒಂದು 4 ಲೀಟರ್ ಮೈತಂಡ ಎಂಕ್ ಒಂಜಿ 3 ಲೀಟರ್ಲ ಒಂತೆ ಒಂಜಿ 3 ಲೀಟರ್ಲ ಒಂಜಿ ಕೊಂಡೆದಾತ್ ತಿಕ್ಕುಂಡು ಎಂಕ್. ಅವು ಎಣ್ಣೆ ಒಂಜಿ 3/4 ಲೀಟರ್ ದಾತ್ ಆಜಿದು ಪೋಪುಂಡು. ದಯಪಂಡ ತಪ್ಪು ದೊಟ್ಟಿಗೆ ಎಣ್ಣೆ ಕೊದ್ದಿನಾಗ ಮಸ್ತ್ ಕ್ವಾಂಟಿಟಿ ಕಮ್ಮಿ ಆಪುಂಡು. ಇತ್ತೆ ನಮ್ಮ ಮೊದಲು ಎಣ್ಣೆ ಮೈತೆ ಉಂದೆನ್ ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು. ಒಂಜಿ ವೇಳೆ ಕೂಜಲ್ ಕಮ್ಮಿ ಇತ್ತಂಡಲ ಈ ಎಣ್ಣೆನ ಯೂಸ್ ಮಲ್ತಾರಡ ನಿಕ್ಲೆ ಕೂಜಲ್ ಪೋತಿನ ಇಡಲ ಕೂಜಲ್ ಕೂಡ ಬರ್ಪುಂಡು ಈ ಎಣ್ಣೆಡ್. ತುಲೆ ಇತ್ತೆ ಒಂದೆ ನಮ್ಮ ಗ್ಯಾಸ್ಡ್ ದಿಯಯಾನ ಒಂದು ಮಾತ್ರ ಕೊದ್ಯರೆ ಕರೆಕ್ಟ್ ಒಂದೊಂಜಿ ಪಾಕ ಬರೋಡು. ಕೊದ್ದಿನಾಗ ಒಂಜಿ 2 ಗಂಟೆ ಅಂತೂ ಬೋಡಿ ಗ್ಯಾಸ್ಡ್ ಫುಲ್ ಫ್ಲೇಮ್ಡ್ ಗ್ಯಾಸ್ಡ್ ದಿಕ್ಕೆಲ್ಡಾಂಡಲ ಅಂಚನೆ. ತುಲೆ ಇತ್ತೆ ಕೊದ್ಯರೆ ಸ್ಟಾರ್ಟ್ ಆಂಡ್ ಆತೆ ಚೂರು ಕಲರ್ ಚೇಂಜ್ ಆಂಡ್. ತುಲೆ ಫ್ರೆಂಡ್ಸ್ ಏನೈತೆ ಉಂದೆನ್ ಎಂಚ ಯೂಸ್ ಮಲ್ಪುನ ಅಂದ್ ಪನ್ಪೆ. ತುಲೆ ಉಂದೆನ್ ನಮ್ಮ ಒಂಜಿ ಇತ್ತೆ ನಮ್ಮ ಕಾಂಡೆ ಒಡೆಲ ಪೋನಾಗ ಎಣ್ಣೆ ಪಾಡೊಂದು ಪೋಪುಜ ಐಕ್ ನಮ್ಮ ದಾದ ಮಲ್ಪೊಡು ಪಂಡ ನಿಕ್ಲೆ ಇನಿ ಇಲ್ಲಡೆ ಇಪ್ಪುವರಂದಾಂಡ ಕಾಂಡೆ ಬೇಗ ಒಂದು ಎಣ್ಣೆ ಶೋಕು ಪಾಡ್ದು ಮಾಲಿಶ್ ಮಲ್ಪುಲೆ ಕೂಜಲ್ಗ್. ಬೊಕ್ಕ ಬಯ್ಯಾನಗ ಕೂಜಲ್ ದೆಕ್ಕಂಡ ಆಂಡ್ ಒಂದು ಅಂಚನೆ ವಾರಗು 3 ಸಲ ಇಂಚನೆ ಮಲ್ತಂಡ ಮಸ್ತ್ ಬೆಸ್ಟ್ ರಿಸಲ್ಟ್ ತಿಕ್ಕೊಂಡು ನೆಟ್ಟು. ತುಲೆ ಇತ್ತೆ ಎಣ್ಣೆ ಜಾಸ್ತಿ ಕೊದ್ಯೊಂದುಂಡು, ಕೊದ್ಯರೆ ಸ್ಟಾರ್ಟ್ ಆಂಡ್ ಶೋಕು ಕೊದ್ಯೊಂದುಂಡು. ಇಂಚನೆ ಫುಲ್ ಫ್ಲೇಮ್ ಒಂದು ಕೊದ್ದಿಡು ತುಲೆ ಇತ್ತೆ ಚೌಂಟ್ ಪಣ್ಣ ಅಡಿಗೆ ಕೊದ್ದಿನಂತನು ಶೋಕ್ ಕೊದ್ದಿಡುಂದು ಕಲರ್ ತುಲೆ ಚೇಂಜ್ ಆವೊಂದು ಬತ್ತಂಡು ಡಾರ್ಕ್ ಗ್ರೀನ್ ಆವೊಂದು ಬತ್ತಂಡು. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಿಕುಲು ಶಾಂಪು ಯೂಸ್ ಮಲ್ಪುವರಡ ಈ ಎಣ್ಣೆ ಪಾಡ್ದು ಶಾಂಪು ಪಾಡ್ದು ನಿಕುಲು ಸೋಕ್ ಕ್ಲೀನ್ ಆದ ತರದೆಕ್ಕೊಡು. ನಮ್ಮ ಶಾಂಪುದ ಚೂರಾಂಡ ಅಲ್ಪ ಒರಿಂಡಲ ನೊರೆ ಡ್ಯಾಂಡ್ರಫ್ ಬೇಗ ಬರ್ಪುಂಡು. ಅಂಚಾದ ನಮ್ಮ ಡ್ಯಾಂಡ್ರಫ್ ಬರ್ರೆ ಬಲ್ಲಿಂದಾಂಡ ಶಾಂಪು ಅತನ ಸಾಪುನು ಯೂಸ್ ಮಲ್ತಡ ಕೂಜಲನ ಶೋಕ್ ದೆಕ್ಕೊಡು ನೀಟಾದ ಇಜಿನ ಡ್ಯಾಂಡ್ರಫ್ ಬರ್ಪುಂಡು ತುಲೆ. ಇತ್ತೆ ಒಂದು ಎಣ್ಣೆ ಶೋಕ್ ಕೊದ್ದಿಂಡು ಈತ ಶೋಕ್ ಕೊದ್ದಿನದಲೆ ಕಲರ್ ಫುಲ್ ಡಾರ್ಕ್ ಗ್ರೀನ್ ಆಂಡು ಒಂದು ಇಂಚನೆ ನನ್ನಲ ಒಂಜಿ ಅರ್ಧ ಗಂಟೆ ಕೊದ್ದಿಡು ಒಂದು ಈತ ಕೊದ್ದಿಂಡು ಯಾವ್ಜಿ ನನ್ನಲ ಅರ್ಧ ಗಂಟೆ ಕೊದ್ದಿಡು. ಒಂದು ವಾರಗು ನಿಗುಲು ಮೂಜಿ ಸಲ ಬುಡಂದೆ ಯೂಸ್ ಮಲ್ಪಲೆ ಖಂಡಿತ ನಿಗಲೆ ಒಂಜಿ ತಿಂಗೊಲ್ದುಲ ಈಗ ಒಂಜಿ ಬೆಸ್ಟ್ ರಿಸಲ್ಟ್ ತಿಕ್ಕೊಂಡು ಗ್ಯಾರಂಟಿ ಅದು ಪನೊಂದುಲ್ಲ ಯಾನ್ ತುಲೆ. ಇತ್ತೆ ಆಂಡ್ ನಮ್ಮ ಎಣ್ಣೆ ಎಂಚ ಆಂಡ್ ಪಣ್ಣಗ ನಮಕ್ ಈ ಎಣ್ಣೆನ ನಮ್ಮ ಕೈಕ್ ಚೂರು ಪೂಜೊಂಡಡ ಪಸೆ ಶೋಕ್ ಎಣ್ಣೆನೆ ತಿಕ್ಕೊಂಡು ಇಜಿಂಡ ಫಸ್ಟಿಗೆ ನಮ್ಮ ಮುಟ್ಟಂಡ ಕೈಕ್ ನೀರ್ದ ಪಸೆ ತಾಗೊಂಡು ಇತ್ತೆ ನೀರ್ದ ಪಸೆ ತಾಗುಜಿ ದಯಪಂಡ ಎಣ್ಣೆ ಪೂರ ಮಿತ್ತು ಪೊಯ್ದುಂಡು ಐಟ್ ಈನ ಒಂಜಿ ನಮ್ಮ ಪಾಡ್ದನ ಕಡೆದು ಅವು ಪೂರ ಅಡಿಕ್ ಒಂದುದುಂಡು. ಇತ್ತೆ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದು ಅಂಚನೆ ಬುಡೋಡು ಬಂದ್ ಇನಿ ಮಲ್ತಂಡ ಎಲ್ಲೆ ಕಾಂಡೆ ಅರ್ಪೊಡು ಅವೇನು ಇನಿಯ ಬಯ್ಯಗ ಅರ್ಪರೆ ಬಲಿ ಎಲ್ಲೆ ಕಾಂಡೆ ಪೂರ ಚೌಲಿ ಆಯಿ ಬೊಕ್ಕ ಅರ್ತಂಡ ಆಂಡ್ ಒಂದು ಚೌಲಿ ಅವರೆ ಬುಡ್ಕ. ಇತ್ತೆ ತುಲೆ ಫ್ರೆಂಡ್ಸ್ ಯಾನ ನೆಕ್ಸ್ಟ್ ದಿನ ಒಂದು ಚಪ್ಪೆ ಆಂಡ್ ಅವೇನು ನಿಕ್ಲೆ ತೋಜ್ಪೊಂದುಲ್ಲೆ ಚಪ್ಪನ ಏತ್ ಶೋಕು ತುಲೆ ಪೂರ ಅಡಿಕ್ ಒಂದುದುನು ನೀಟಾದ್. ಇತ್ತೆ ಯಾನೊಂಜಿ ಒವ್ವಂಡ ಕಲರ್ದ ಕುಂಟುನು ಪಾಡ್ದು ಐಕ್ ಒಂದೇನು ಅರ್ತೆ ತುಲೆ ಒಂದೇನು ಪೂರ ಆ ಪಾತ್ರೆಗೊಂಜಿ ನನೊಂಜಿ ಪಾತ್ರೆಗೆ ಅರ್ತೆ ತುಲೆ ಎಣ್ಣೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆ ಒಂದು ಅರ್ಪುನಗ ನಿಕುಲು ಒಂದೇನು ಜಾಸ್ತಿ ಪ್ರೆಸ್ ಮಲ್ಪರೆ ಪೋಡ್ಚಿ ದಯಪಂಡ ನಮನೆಟ್ ತಪ್ಪುನು ಕಡಿದು ಪಾಡ್ದನ ಅವೇನು ಕಾಲ್ ಐನಾತಿಗೆ ಅರಿಯರೆ ಬುಡೋಡು ತುಲೆ ಇಂಚ ನೀಟಾದ ಐನಾತಿಗೆ ಅರಿಯೋಡು ಆ ಕೊಜ್ಜ ಆಯ್ತಾ ಕಡೆ ದಿನ ತಪ್ಪುನೆ ಪೂರ ಕೈ ಪೂಂಟರೆ ಬಲ್ಲಿ ಅವು ನಮ್ಮ ಅಂಚನೆ ಅರಿದು ನಮ್ಮ ಎಣ್ಣೆ ನಿಂಚ ಸ್ಟಾಕ್ ಮಲ್ಪೊಡು. ತುಯರತ ಫ್ರೆಂಡ್ಸ್ ಎಣ್ಣೆ ಹರ್ಬಲ್ ಹೇರ್ ಆಯಿಲ್ ಏತ್ ಸುಲಭ ನಮ್ಮ ಇಲ್ಲಡೆ ಮಲ್ಪರೆ ಒಂದು ಪೂರಾ ಪ್ರಾಬ್ಲಮ್ಗಳ ಒಂಜಿ ಸೊಲ್ಯೂಷನ್. ಖಂಡಿತ ನಿಗುಲುವರ ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತದು ಪನ್ಲೆ. ನಿಕ್ಲೆ ಒವ್ವಾಂಡ ನೆಟ್ ಗೊತ್ತಾಯಿಜಿನ ಇಂಗ್ರೀಡಿಯೆಂಟ್ಸ್ ಪ್ಲೀಸ್ ಕಮೆಂಟ್ ಮಲ್ಪಲೆ. ಎಂಕ್ಲ ಮುಲ್ಪ ಏನ ಪನ್ಪೆರ್ ಮಾತ್ರ ಗೊತ್ತಿಂಕ ಬೇತೆ ಕಡೆ ಟೈಕ್ ಏನ ಪನ್ಪೆರ್ ಅಂದ್ ಗೊತ್ತಿಜ್ಜಿ ಅಂಚ ಯಾನ್ ನಿಕ್ಲೆಗ್ ಖಂಡಿತ ಪನ್ಪೆ. ತುಯರತ ಈ ಎನ್ನ herbal home made herbal hair oil ನಿಕ್ಲೆ ಇಷ್ಟ ಆಂಡಂದು ಎನ್ನುವೆ. ನಿಕ್ಲೆ ಪೂರಗ್ಲೆಗ್ಲ ಈ ಎನ್ನ ವಿಡಿಯೋ ದಿನಕ್ಕೆ ಮಸ್ತ್ ಧನ್ಯವಾದ.